ಅದ್ మీద ಮಂಟಪಡು ಪೊಣ್ಣ ನಮ್ಮೇನ ಅಣ್ಣ ನಮ್ಮೇನ ಒಂದೇ ಪಾಪದ ಲೆಕ್ಕಿ ಈ ಫೋಟೋಗ್ರಾಫರ್ ಆಯನೇ ಬರಿಕುಂತಾರೆ ಒಂಜಿ ಬರಿಕುಂತಲೇ ಮನದಂಡೆ ದುಡ್ಡು ಕೊರ್ಪನಾರ ಮೇರಿಂದ ಹೇಗೆ ಗೊತ್ತು ಪೂಜಿ. ಕಾಂಬಳದ ವೀಕ್ಷಕ ವಿವರಣೆಗಾರ ರಾಜೀವ್ ಶೆಟ್ಟಿ ಅವರು ಛಾಯಾಗ್ರಾಹಕರನ್ನು ಅವಹೇಳನ ಮಾಡಿದ್ರು. ಅವರನ್ನು ಕಂಬಳದಿಂದ ವಜಾ ಮಾಡಬೇಕು. 10 ಜನ ಫೋಟೋಗ್ರಾಫರ್ಸ್ ವಿಡಿಯೋಗ್ರಾಫರ್ಸ್ ಆ ಮದ್ಮೆಗೆ ಬರ್ತದೆ ಕುಲೊಂದೇ ಇರುತ್ತೆ ಸಭಾ ಚಪ್ಪರುಡು ಅಕುಲ್ ಖಾಲಿ ಫೋಟೋಗ್ರಾಫರ್ಸ್ ಪಿಂಕಣ್ ಮಾತ್ರ ತುಪ್ಪಿನ ಮದ್ಮೆ ಮದ್ಮೇಲೆ ತೋಜೆ ಅವ್ರಿಗೆ ಫೋಟೋಗ್ರಾಫರ್ನ ಬಾರಿ ಪುಗಾರ್ದೇನು ಮಣ್ಣ ಎಡ್ಡೆ ಕೆಲಸ ಮಲ್ದೇನು ಪುಗಾರ್ದಿನಿ ಅವು ವೈರಲ್ ಆಯ್ಜಿ ಎಂಕನಿಕಲ ವಿರೋಧ ಕಟ್ಟೊಂಡ್ರಿ ಇಜ್ಜಿ ಬುಡ್ಪೇರು ನಮ್ಮ ಸ್ನೇಹಿತರಾದಿ ಪುಗ ಈ ಫೋಟೋಗ್ರಫಿಯಿಂದ ಬಡ್ಬಿಡೋ ಸಂಗತಿ ಉಂಡತಿ. ಫೋಟೋ ಮಾತಾಡದೆ ಪ್ರೀತಿ ಮೊಬೈಲ್ ಮಾತಾಡೋದು ಒಂಜಿ ಸೆಲ್ಫಿ ಒಂಜಿ ಫೋಟೋ ಒಂದು ಮಾತಾ ಅವನ್ ದೀಪುಂಡು ಅಂಡ ಫೋಟೋ ದೆಪ್ಪುನ ಇಟ್ಲ ಒಂಜಿ ಕಲೆ ಉಂಡು ಒಂದು ಇತ್ತೆ ಈ ಮದ್ಮೇಲೆ ಮತ್ತೆ ತೂಪರತೇರು ಕರಿಯಾಣಿ ಕಟ್ಟನಾಗ ಮೇ ಫೋಟೋಗ್ರಾಫರ್ ಪುರ್ಸೋತಿ ಜೈವೋಲೋ ಇಪ್ಪುವೆ ಐಡ್ಬೇಕು ಸುರುಡ್ತಿ ಉಂಡು ಹೊರ ಕಟ್ಟಲೆಕ್ಕ ಮಲ್ಪುಲೆ ಕರಿಯಾಣಿ 2 ಸರ್ತಿ ಕಟ್ಟರೆ ಉಂಡ ಅವು ಫೋಟೋ ತಾಯಿಗೆ ಬಿಡೋದು ಕಟ್ಟೋಡು ಅಪ್ಪಾಗ ಅವು ಮದ್ಮೇನ ಶೂಟಿಂಗ್ ಅಂದ ಅಂದ ಜಾಪುಜಿ ಫೋಟೋಗ್ರಾಫ್ ಮಲ್ಪುನ ಚಿತ್ತನಲ್ಲ ಒಂಜಿ ಕಲೆ ಅವು ಇನಿ ವೇಣೂರು ಪೆರ್ಮುಡದ ಕಂಬಳರು ನಿರಂತರವಾದ ಆ ಫೋಟೋಗ್ರಾಫಿದ ಕೆಲಸ ಮಲ್ಪನಾರು ಅರುಣ್ ಪಾಯ್ಸ್ ಹೋಗ್ತಾರೆ ಆರು ವೇಣೂರ್ದಾರೆ 901 ಕುಡೊಂಜಿ ಸ್ಟುಡಿಯೋ ಉಂಡು ಎಡ್ಡೆ ಅನುಕೂಲ ಆತಿರಾರು ಸ್ಟುಡಿಯೋ ಆಂಡಲ ಆಯ್ತ ಒಂಜಿ ನಿಷ್ಠೆ ಉಂಡತಿ ಐನ್ ನಮ್ಮ ಮೆಚ್ಚೋಡು ಏಪ ಕರಿಯಾಣಿ ಕಟ್ಟುವಿರಿಂದ ಫೋಟೋಗ್ರಾಫರ್ ಕಾಪಡು ಹೊರತದು ಕರಿವಾಣಿ ಕಟ್ಟದಾಯಿ ಬೊಕ್ಕ ಕುಡೋರ ಕಟ್ಟಲೇನು ಪಂಡ್ರೆ ಬಲ್ಲಿ ಅವು ಅಂಚನೆ ಮತ್ತೆ ದಾರ ಕೂಡೋರ ಮೈಪ್ಲೇದು ಮನೆಯರು ಉಂಡ ಅತ್ತ ಉಡುಪೇರ ಬುಡ್ಪನ ಲಕ್ಷಣ ಉಂಡು ಅದು ತೋಜ್ಜಿ ಬುಡ್ಪನ ಲೆಕ್ಕ ತೋಜ್ಜವು ಇಜ್ಜ ಏತೋ ಸರ್ತಿ ಮದ್ಮೇದ ಮಂಟಪಡು ಇದು ಮಾತಾ ಬುಡ್ಪನಾರ ಕುಟ್ಟು ಬಿಚ್ಚಿದೆ ನಮ್ಮಳು ಹಲೋ ಮದ್ಮೇದ ಮಂಟಪಡು ಪೊಣ್ಣ ನಮ್ಮೇನ ಅಣ್ಣ ನಮ್ಮೇನ ಒಂದೇ ಪಾಪದ ಲೆಕ್ಕಿ ಈ ಫೋಟೋಗ್ರಾಫರ್ ಆಯನೇ ಬರಿಕುಂತಾರೆ ಒಂಜಿ ಬರಿಕುಂತಲೇ ಮನದಂಡೆ ದುಡ್ಡು ಕೊರ್ಪನಾರ ಮೇರಿಂದ ಹೇಗೆ ಗೊತ್ತು ಪೂಜಿ ಅಂಚಿನ ಪರಿಸ್ಥಿತಿ ಮೂಡಿಂಜಿ ಮದ್ಮೇಲೆ ಅಲ್ಪ ಕಡೆಗೆ ಒಂಜಿ ಸಭೆ ಸೇರ್ತೀನಿ 12:45 ಆತಡು ಜನಕ್ಲೆ ಒಂಜಿ ಮಕ್ಕಳು ಕೂಡ ಇನ್ನು ಮಕ್ಕಳ ಡ್ರೆಸ್ ಪೂರ ಚೇಂಜ್ ಮಲ್ತು ಬರಡು ಫೋಟೋ ಕ್ಯಾಮರಾ ದಯ ಬಂದ್ಪುಣೆ ಇದು ಲಾಸ್ಟ್ ಒಂದು ಒಂಜಿ ಸರ್ಟಿಫಿಕೇಟ್ ಅದ ಲೆಕ್ಕ ಒಂಜಿ 2 ಫೋಟೋ ತೆಪ್ಪೇರು ಒಂದು ಸರ್ಟಿಫಿಕೇಟ್ ಲೆಕ್ಕ ಫೋಟೋಕ್ಕು ಯಾಮಂಡೆ ಅದು ರಿಜಿಸ್ಟರ್ ಆಫೀಸಿನ ಮದ್ಮೆ ಆತ ನಮ್ಮ ಮಕ್ಕಳ ಸರ್ಟಿಫಿಕೇಟ್ ಬರೆಯಲ್ಲ ಮಾಡೋದು ಜೋರು ಬಂತು ಬರೀ ಕಡ್ಪುಂಡು ಅವು ಹೊತ್ತಪ್ಪ ಐತೆ ಮಲ್ಲ ಮದ್ಮೇಡ್ ಮತ್ತೆ ತೂಲೆ ವೇದಿಕೆ ಮದ್ಮಲ್ಲ ಈಗ ಸಂಬಂಧಪಟ್ಟ ಸಂಬಂಧ ಕ್ಲಿಪ್ಪೇರು ವೇದಿಕೆ ಎದುರು 4-5 ಆಜಿ ಬೊಲ್ದುದ ಕೊಡೆ 10 ಜನ ಫೋಟೋಗ್ರಾಫರ್ಸ್ ವಿಡಿಯೋಗ್ರಾಫರ್ಸ್ ಆ ಮದ್ಮೆಗೆ ಬರ್ತದೆ ಕುಲೊಂದೇ ಇರುತ್ತೆ ಸಭಾ ಚಪ್ಪರುಡು ಅಕುಲ್ ಖಾಲಿ ಫೋಟೋಗ್ರಾಫರ್ಸ್ ಪಿಂಕಣ್ ಮಾತ್ರ ತುಪ್ಪಿನ ಮದ್ಮೇಲೆ ತೋಜೇರು ಅಂದಪ್ಪ ಮುಕ್ಕಳ ಬೇರೆ ತುಪ್ಪ ಬತ್ತಲ ಕಾಪುಣೈತೆ ಮುಖಪೂರ ಅಕ್ಕಲು ಬಣ್ಣ ಕೇಳೋಡು ಐಕೆ ತಕ್ಕ ಜನಕ್ಕುಲ್ಲ ಎಂಚ ಗೊತ್ತುಂಡೆ ಉಡುಪೇರ ಇಜ್ಜಿ ಜನಕ್ಕುಲ್ಲ ಎಂಚ ಗೊತ್ತುಂಡ ಕೆಲವೈತೆ ಮಲ್ಲ ಸಭೆ ಸೇರಿನ ಮದ್ಮೇಡು ಈ ಫೋಟೋ ಕೈದು ಮಲ್ತೀರು ರನ್ನಿಂಗ್ ವಿಡಿಯೋ ಪಾಡದಿಪ್ಪೇರು ಅಂಡ ಕೆಲವು ಜಗ್ಲಿಗೆ ಪೋದು ಉಂತು ಅಭ್ಯಾಸ ಅತ್ತಿ ಪೋಯರೆಜ್ಜಿ ಮದ್ಮೆ ಕೈತಲ್ಲ ಪೋದವರ ಒಂಚೂರು ಚಿರ್ಲದು ಸೆರಂಗ ಸಮ ಮಲ್ತೊಂದು ಬಂಗಾರ ಸಾರಿ ಮಲ್ತೊಂದು ಉಂತೆರೆಂಡು ಒಂಚೂರು ತಾರೆ ಮತ್ತೆ ಕೈ ಬಾಡದಿದ್ದ ಕ್ರಮಟ್ಟು ಉತ್ತದ ಆಯೇ ಕೈ ಬಾಸ ಅವನು ಫೋಟೋ ದೆಪ್ಪು ಜರದು ಗೊತ್ತೇ ಇಜ್ಜಿ ಅವು ಅಭ್ಯಾಸ ಬುಕ್ಕ ಕೆಲವಕ್ಲು ಪಣಿಯರುಂಡು ಮಧ್ಯಮಾಲ ಮದ್ಮೆ ಪಣಿಯರುಂಡು ಸುರು ಜೀವಮಾನಡು ಒಂಜಿ ಮದ್ಮೆ ಆತ ಫೋಟೋ ದೆಪ್ಪ ಬುಕ್ಕ ದಾಯ್ತ ಅನ್ಪಣ ಅಂದತ್ತ ಮದ್ಮೆ ಹೊರನೇ ಅಪ್ಪನ ಅದೇ ಅಂದಪ್ಪ ಹೋಗ ಈ 2-3 ಮದ್ಮೆ ನಕ್ಲಿಗೆ ಎಂಚಿನ ಅಪ್ಪನು ಹೌದು ಆಯ್ತು ಅಂದು ಎಲ್ಲ ಆಯ್ನಕ್ಲು ಕೈ ತಲಿತ್ತಕ್ಕೆ ಹೌದು ಉಮ್ಮದ ಬಡಿದ್ದಿ ಅವು ಬೊಕ್ಕದ ಬಡಿದ್ದಿ ಮತ್ತೆ ಪಣ್ಪಿರತ್ತೆ ಬೊಕ್ಕ ಜೀವಮಾನಡು ಒಂಜೇ ಮದ್ಮೆ ಅಂತ ಎಂಚ ಪಣ್ಪರೀರು ಅವು ಎಲ್ಲ 1000 ಆತಿ ಅದ ಪ್ರಭುಕ್ಲೆ ಈ 2 ಮದ್ಮೆ ಆಯ್ನಕ್ಲ ಕತೆದಾಯ್ತು ಅಂದು ಆರ್ಲ ಒಂಜಿಲಾತ 2 ಜನ ಕತೆಗೆ ಹೆಣ್ಣು ಇದು ಕೆಲವಾಗಲು ಪ್ರಭುಗಳು ಕರೆಕ್ಟ್ ಒಂದು ಲೆಪ್ಪು ಪೊರ್ಬುಳೆ ಈರ್ನ ಪರಿಸ್ಥಿತಿ ಎಂಚಾಣ್ ಬಂಡ ದುಮ್ಮನಾನಿ ಗಂಜಿ ಮಲ್ಪಂದ ಮನ ತಂಜನ ಕೇಳಲೆ ಕಂಡು ಅಜ್ಜಾಂಡ ಈರ ಅನುಮಾನ ಅರೆಗೆ ವಿಷಯನೇ ಗೊತ್ತು ಯಾರ ಎಂಚ ಪ್ರಭುಗಳೇನು ಅರ್ಧ ಅಂದ್ಬಿನಿ ಅದಪ್ಪ ಸನ್ಯಾಸಿಡ ದಾಂಪತ್ಯ ಜೀವನದ ಬಗ್ಗೆ ಕೇಳಲೆ ಕಾಣುದು ಮುರಾಣಿಯನ ಪೆರ್ಮುಡ ಕಮಲನ ಪಾತ್ರನಿಗೆ ಛಾಯಾಚಿತ್ರಗಾರಕನ ಬಾರಿ ಮಲ್ಲ ಪ್ರತಿಭಟನೆಯನ್ನು ಒಂಜಿ ನಮ್ಮ
ರಾಜ್ಯ ಕಮಲದ ಅಸೋಸಿಯೇಷನ್ ಅಧ್ಯಕ್ಷರಿರ್ಬೋದು ಮನವಿ ಕೊರಿಯರು ಸುಧಾರಣ ಇರ್ಲ ಇತ್ತಾರ ಅವನು ಏನಾಗ ಬೇಜಾರ ಬಂದು ಏನೋ ಫೋನ್ ಮಲ್ತಿರ್ ಬಂದು ಎಂದ ತೀರ್ಪುಗಾರ ಮಿತ್ರ ಸುದೀಪ್ ಬತ್ ಬಂದಿರು ರಾಜವಣ್ಣಕ್ಲೆ ಬೇಜಾರಾತನಿಗೆ ಅಂತ ಬಹಳ ಸ್ಪಷ್ಟನೆ ಕೊರತೆ ಅಪ್ಪಗನೆ ಕೊಡ್ತಾರೆ ಐದು ದುಂಬು ஒரு ಫೋಟೋಗ್ರಾಫರ್ ಬಾರಿ ಪುಗಾರ್ದೇನು ಮಣ್ಣ ಎಡ್ಡೆ ಕೆಲಸ ಮಲ್ತಿರ್ ಪುಗಾರ್ದಿನಿ ಅವು ವೈರಲ್ ಆಯ್ಜಿ ಅತ್ತನ ಏನು ಸ್ಪಷ್ಟನೆ ಕೊರನು ವೈರಲ್ ಆಯ್ಜಿ ಪೇಪರ್ ಬತ್ತನು ಕಾಂಬಳದ ವೀಕ್ಷಕ ವಿವರಣೆಗಾರ ರಾಜೀವ್ ಶೆಟ್ಟಿ ಅವರು ಛಾಯಾಗ್ರಾಹಕರನ್ನು ಅವಹೇಳನ ಮಾಡಿದ್ರು ಅವರನ್ನು ಕಂಬಳದಿಂದ ವಜಾ ಮಾಡಬೇಕು ಇದು ಮಾತ್ರ ಬಣ್ಣಗ ದೇವಿ ಅಣ್ಣೆ ಒಟ್ಟಿಗೆ ಬಣ್ಣೀರು ಮಾತ್ರ ದೇವಿ ಪ್ರಸಾದ್ ಶೆಟ್ರು ಆರೆಗೆ ಮನವಿ ಕೊರನಾಗ ಯಾರು ಪನ್ನೋಡತ್ತ ಯಾರು ಪಂಡೀರು ಯಾವ್ದ ಬಂಡ ರಾಜವಣ್ಣೆ ಹಿರಿಯ ತೀರ್ಪುಗಾರ ರಂಜಮಾತ ಪಾತಿರುಜಿ ಇருந்து ಆ ಸ್ಪಷ್ಟನೆದ ಕ್ಲಿಪ್ ಯಾರಂಡ ವಿಡಿಯೋ ಇತ್ತು ಮೊಬೈಲ್ ಇತ್ತು ತೂಲೆ ಬಹಳ ಸ್ಪಷ್ಟವಾದ ಪಂಟೇನು ಒಂಜಿ ವ್ಯವಸ್ಥೆ ದೂರ್ನೇ ಜನ ಯಾನತ್ತು ನಾನೊಂಜಿ ಫೋಟೋಗ್ರಾಫರ್ನಗ್ಲೆ ದೂರದ ಹೆಂಗದಲ್ಲ ಬದುಕಟ್ಟ ಉಂಟ್ರೆ ಇಜ್ಜಿ ಆ ಪುನಃ ಸಾಂಪ್ರದಾಯ ಬೊಕ್ಕೊಂಜಿ ಬಿಡ್ದು ನಮ್ಮ ವ್ಯವಸ್ಥೆ ಇಜ್ಜಿ ಅವ್ರಿಗೆ ತಪ್ಪು ಮಲ್ಪನಾಗ ಅವು ಈ ದೇಶದ ಪ್ರಧಾನಿ ತಪ್ಪು ಮಲ್ಪನಾಗ ಟೀಕೆ ಮಲ್ಪನ ಹಕ್ಕು ಅವ್ರಿಗೆ ಪ್ರತಿಯೊಬ್ಬರಿಗೆ ಪ್ರಾಜೆಕ್ಟ್ ಉಂಡು ವಾಕ್ ಸ್ವಾತಂತ್ರ್ಯ ಆತ ಅಪ್ಪಗ ಯಾನ್ ದಾದ ಬಂಡೆ ಐಟ್ಲ ಬಂಡೆ ರಾಶಿಗೆ ಪೊಲಿಪಾಡಿನ ಮಾತಿರಲ್ಲ ದೂರನೇ ಅತ್ಯಾನು ಒಂತೆ ಪೊಸತ್ತು ಜನ ಉಳ್ಳಿರ ಕೆಲಗೆ ಅನುಭವದ ಕೊರತೆ ಉಂಡು ಐನ್ ಸರಿಮಲ್ ತಂದು ಪೋಲೆ ಯಾನ ಮದ್ಮೆದ ಕಥೆನೇ ದಾಯ ಪಂಡಿ ಗೊತ್ತು ನೀರಿಗೆ ಮದ್ಮೆ ಬೊಕ್ಕ ಮಲ್ಪೋಡಿ ಅಂದಂದು ಅವ್ರು ಅರ್ದಿನ ಬುಡ್ದಾಂಡ್ಲ ಮಲ್ಲೇಜಿ ಮೂರ್ತ ಅವೇ ಅವಡು ಮದ್ಮೆ ಮಲ್ಪಗ ಯಾನು ಎಕಡೆ ಫೋಟೋಗ್ರಾಫರ್ಸ್ ನಕ್ಲೆ ಕೊಂಚ ಸ್ಪಷ್ಟೀಕರಣ ಕೊರೋಡು ಯಾನು ಎಕಡ ಮದ್ಮೆದ ಕಾರ್ಯಕ್ರಮ ಉಂತಾಯತ್ತೆ ಎಕಡೆ ಕೊರಡಿ ಎನ್ನ ಮಿತ್ತು ಬಾರಿ ಮಲ್ಲ ಅವಹೇಳನಕಾರಿ ಮಾತಾಡಿದ್ರು ಕಂಬಳ ವೀಕ್ಷಕ ವಿವರಣೆಗಾರ ರಾಜೀವ್ ಶೆಟ್ಟಿನ ಬಂದು ಮಲ್ಲ ಅಪವಾದ ಎನ್ನ ಮಿತಿ ಇತ್ತನು ಯಾನು ಏನೇನಿಲ್ಲ ಅಪವಾದ ಮಲ್ಪೆರೆ ಅತ್ತಂದ ಫೋಟೋಗ್ರಾಫಿ ದಾಖಲೆ ಎಲ್ಲಿ ಮಲ್ಪೆರೆ ಯಾನ್ ಪಣ್ತೀನಿ ಅತ್ತು ಮದ್ಮೆ ಅಂತ ಪಂಡ ಒಂದು ಸಂಪ್ರದಾಯ ಆ ಮದ್ಮೆ ತೋಜಂದ ಲೆಕ್ಕ ಸ್ಟೇಜಿಗೆ ಕವರಾಪೇರ್ ಅಂತ ಪಂಡಿ ಹೊರತದು ಐಟಗಳು ಎಲ್ಲಿ ಅಪ್ಪನ ವಿಷಯದ ಇಜ್ಜ ಅವೇ ಕಂಬಳ ವೇಣೂರ್ದ ಕಂಬಳ ಸ್ಪಷ್ಟನೆ ಕೊರತೆ ಐಕೆ ಅಪ್ಪಗನೆ ಕೊಡ್ತಾರೆ ಅಂದು ಅವು ವೈರಲ್ ಆತಜಿ ಐದು ತುಂಬ ಫೋಟೋಗ್ರಾಫರ್ ಪುಗಾರ್ದೆ ಅವು ವೈರಲ್ ಆತಜಿ ಖಾಲಿ ಮಕ್ಕಳು ಬೆರಿಪಾಡ್ದು ಅಂತೀರ ಪಣ್ಣು ಮಲ್ಲ ವೈರಲ್ ಆದ ಎಂಕಲ್ನ ಜಿಲ್ಲಾ ರಾಜ್ಯ ಸಮಿತಿದ ಅಸೋಸಿಯೇಷನ್ ಅಧ್ಯಕ್ಷ ಡಾಕ್ಟರ್ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರ್ ಬೋದು ಒಂದು ಮನವಿ ಕೊರಿಯರು ಡೇ ನಿಖಲ್ನ ವೀಕ್ಷಕ ವಿವರಣೆಗಾರರು ಇಂಚ ಪಣ್ತೀರಿ ಇಂಕಲಿನ ಅವಹೇಳನಕಾರಿಯಾದ ಪಂಡಿರನ್ ಐಟ್ ಒಂದೇ ಒಂದು ಶಬ್ದ ಯಾನ್ ಪಾತ್ರ ಅವಹೇಳನಕಾರಿ ಎಂದು ಇತ್ತಂಡ ನಮ್ಮ ವೈಕಲದ ಇರಲ್ಲ ಆಂಡ ಯಾನು ಒಂಜಿ ಪಂಪಿನಿ ಒಂಜಿ ವ್ಯವಸ್ಥೆಗೆ ತೊಂದರೆ ಅನಗ ಐನು ಪಂಪು ಹಚ್ಚಿನ ಧರ್ಮ ಮಾತಿರಿಗಳು ಉಂಡು ಮಾತಿರಿಗಳು ಜವಾಬ್ದಾರಿಲ್ಲ ಉಂಡು ಕೆಲವಾಗ್ಲೂ ಪನ್ಪುಜೇರು ವಿಚಾರದಾದ ಗೊತ್ತು ನೀರಿಗೆ ಯಾನ ಪಂಡಿತ ಪಿರೋದು ಉದ್ದೇಶದಾದ ಗೊತ್ತುಂಡ ಒಂಜಿ ಸಾಂಪ್ರದಾಯಿಕ ಮದ್ಮೇನು ಒಂದು ಜವಣಿರು ತೂದು ನನ್ನ ದುಮ್ಮದ ತಲೆ ಮಾರ್ಗದ ಒಂದು ದಾಟಿಸವನ ಕೆಲಸ ಅವಳು ಆ ಕಾರ್ಯಕ್ರಮ ದಾರೆ ಮೈಪು ನೆಂಚ ಕರಿಮಣಿ ಕಟ್ಟು ನೆಂಚ ಮಾಲೆ ಪಾಡು ನೆಂಚ ಇನ್ನು ಸಬೆಟ್ಟು ಕುಲ್ದು ತೂಪನ ಒಂಜಾತು ಜವಣಿರುಳ್ಳೇರು ಸಪ್ತಪದಿ ತೋರಿಪು ನೆಂಚ ನಾನಾ ಒಂಜಿ ಪ್ರಾಯದ ಅಜ್ಜ ಜಿಪ್ಪೇರು ಪಣೊಂದು ಇಪ್ಪಿರಕಲು ಯಾನ್ ತಯ್ಯರ್ದು ಮೇನು ಪುಳ್ಳಿ ಒಂಜಿ ಮದ್ಮೆ ದೂತಾಯ್ತಂದ್ರೆ ಯಾರು ಕಡೆ ಆಸೆ ಇಪ್ಪುಣಾಗ್ಲಿ ಅಕಲೆ ವೇದಿಕೆ ಮಿತ ಬರ್ರೆ ಆಪುಜಿ ಸಬೆಟ್ ಕುಲ್ಲ ದಿಪ್ಪೇರು ಅಕಲೆಗೆ ಈ ಪೊರ್ಲು ತೀಯರೆ ಬತ್ತನಕ್ಲೆ ಮದ್ಮೆದ ಪೊರ್ಲು ತೀಯರೆ ಆವೊಂದಿಜ್ಜಿ ಅವೇ ಟೈಮ್ ಉಡು ಫೋಟೋಗ್ರಾಫರ್ಗಳ ಸಮಸ್ಯೆ ಪಾಪ ದಾದ ಗೊತ್ತುಂಡ ಫೋಟೋಗ್ರಾಫಿ ಎಡ್ಡೆ ಅವಳು ಇದೇ ತುಂಬೆ ಕಂಡೀಷನ್ ಬಾಡ್ದಿ ಫೋಟೋ ಎಡ್ಡೆ ಬತ್ತಿಂದ ದುಡ್ಡು ಬರ್ಪುಜಿ ಅಕಲೆಗೆ ಅವು ತರೆ ಬೆಚ್ಚ ಅಂಚಂದ ಅಕಲೆ ನಾನು ಅಂಚ ಅಡ್ಡ ಒಂದು ಆರೋಪ ಮಲ್ತಿನತ್ತು ಅಕಲ್ನ ತರ ಬೆಚ್ಚ ಅಕಲೆಗೆ ಪಾಪ ಅಂಡ ನಮಕ್ ಆ ಸಂಪ್ರದಾಯಕ್ಕೆ ತೊಂದರೆ ಬರ್ರೆ ಬಲ್ಲಿ ಪಂಪನ ಕಾಳಜಿ ಐಕ ಪಂಡಿನ ಹೊರತದು ಏನೆಲ್ಲ ಎಲ್ಲಿ ಮಲ್ಲೆ ಮಲ್ಪನ ವಿಷಯ ನಮ್ಮದಕ್ಕೆ ದಾಯವು ಸಂಪ್ರದಾಯ ತೊಂದರೆ ಬಂದಾಗ ಪಾತಿರ ನಮ್ಮ ಕ್ರಮನೇವು ಅವು ಪಾತೆರ ಉಡ್ಲ ಅಂಚ ಅದು ಒಂದು ಮಾತೆರೆಗಳ ಪಂಟಿನ ಹತ್ತಂದು ಅಣ್ಣ ಪಂಟೆ ಇಲ್ಲ ಪಣ್ಣುಲ್ಲೇ ಏನಾಯ್ನು ಅನುಷ್ಠಾನ ಕಣಪರ ನೀವು ಎಡ್ಡೆಂತಿನಗಳು ಫೋಟೋಗ್ರಾಫರ್ಸ್ ನಂಗೆ ಏರ್ಲ ತೊಂದರೆ ಮಲ್ತಿನಗಳು ಇಜ್ಜೇರು ಎನ್ನ ಸ್ನೇಹಿತರು ಮಸ್ತ್ ಜನ ಉಳ್ಳೇರು ಫೋಟೋಗ್ರಾಫರ್ಸ್ ಐಡ್ಲ ಬಹಳ ಪ್ರಾಮುಖ್ಯವಾದ ಯಾನೊಂಜಿ ಮಲ್ಲ ನಟೆದಲ್ಲ ನನ್ನ ಸಿನಿಮಾ ರಂಗಡು ಒಂತೆ ಕೆಲಸ ಮಲ್ದೆ ಅಲ್ತ ಫೋಟೋಗ್ರಾಫಿ ಮಾತ ಸಿನಿಮಾ ಅಂದ ಪಂಡಿಗ ಏರು ಫೋಟೋಗ್ರಾಫರ್ ಏರಂದು ಡಿ ಒ ಪಿ ಏರಂದು ಕೇಳು ಐತ ಮಿತ್ತ ಒಂದು ಸಿನಿಮಾ ಬಲಿಪುನ್ಲ ಉಂಡು ಕಲೆ ಏನು ಪಂಪಿನ ಯಾನು ಮುರಣ್ಣ ಪಂಟಿಂದಾದ ಫೋಟೋಗ್ರಾಫಿ ಪಂಡ ಒಂದು ಕಲೆ ಒಂದು ಆರ್ಟ್ ಆ ಸಮಯಕ್ಕೆ ಸಂದರ್ಭವಾದ ಇಪ್ಪೊಂದು ಕೂಡ ಪಂಡಿರಲು ಕರಿಮಣಿ ರಡ್ರ ಸರ್ತಿ ಕಟ್ಟುವ ಪಂಡಿರಲು ಸ್ವಾಮಿ ಎನ್ನ ಅನುಭವದ ಪಾತಿರಲೊಂದು ಕರಿಮಣಿ ಕಟ್ಟನಾಗ ಅಲ್ಪ ಸಂಬಂಧಗಳು ಏನೋ ಇಪ್ಪೇರು ಫೋಟೋ ದೆಪ್ಪರೆ ಬೇರೆ ಆಪುಜಿ ಅದಕ್ಕೆ ಬೋದು ಪಂಪಿರ ಅಣ್ಣ ಹೊರ ಕೈ ಪತ್ತಲೇಡಿ ಅಂತ
ಅನಿವಾರ್ಯತೆ ದಾದ ಆಲ್ಬಮ್ ಪೂರ್ಲ ಹೊಡುಂದು ಅವೇ ಜನಕುಲು 2 ವರ್ಷ ಆಲ್ಬಮ್ ಕೊಣವಂದಿನ ಜನಕುಲ್ಲ ಉಳ್ಳೇರು ವಿಜಯರಾ ಅವಳ ನಂಗೆ ಗೊತ್ತುಂಡದೆ ಅಪ್ಪಗ ಆ ಫೋಟೋಗ್ರಾಫರ್ನ ಪರಿಸ್ಥಿತಿ ಎರಡ ಪಂಪಿನೇ అందులో ನಂಗೆ ಗೊತ್ತುಂಡು ಈ ಗೊತ್ತಿ ಜನ ಪಂಟಿನತ್ತು ಅಂಚಾದು ಎಂಕನಿಕಲ ವಿರೋಧ ಕಟ್ಟುಂಡ್ರು ಇಜ್ಜಿ ಬುಡ್ಪೇರು ನಮ್ಮ ಸ್ನೇಹಿತರಾದಿ ಪುಗ ನಂಗೆ ಏರೆಲ್ಲ ಎಲ್ಲಿ ಮಲ್ತಿ ಯಾನ್ ಮಲ್ಲ ಜನ ಯಾರೇ ಇಜ್ಜಿ ಎಂಕ ಆಪಿನ್ಲ ಬುಡ್ಚವು ಅಂಚಾದು ಪ್ರೀತಿ ವಿಶ್ವಾಸೋಡು ಇಪ್ಪುಗ ನಂಗೆ ಮಾತಿರಗಿಲ್ಲ ಸಾಸಲಿಂಗೇಶ್ವರ ದೇವರ ಸದ್ಬುದ್ಧಿ ಆರೋಗ್ಯ ಕೊರಡು ಈ ಗೀತ ಪ್ರಚಾರಕ್ಕೆ ಬಾಡ್ನಕ್ಕೆ ಅಕ್ಲಿಗೆ ಥ್ಯಾಂಕ್ಸ್